ನಮ್ಮ ತುಳು ಮದುವೆದ ಕ್ರಮಟು ಇಲ್ಲಡೆ ಮೂರ್ತ ಮಲ್ಪೇರು ದುಮ್ಮದ ಕಾಲಡು ಮೂರ್ತ ಮಲ್ತಿ ಬೆಟ್ಟಿಗೆ ದಿಬ್ಬನ ಪಿದಳು ಇಲ್ಲಡು ಕುಲರ ಬಲ್ಲಿ ಪಂಚಿನ ಒಂಜಿ ಪದ್ಧತಿ ಇತ್ತು ನನಗೆ. ಇಲ್ಲಡೆ ಮೂರ್ತ ಮಲ್ಪನಾಗ ಮೂರ್ತದ ನಮ್ಮ ದೇವರ ಪೂಜೆ ದೇವರ ದೀಪಿನ ನೆನಪಿರು ನಿಜವಾದವು ಬೇರೆ ಮೇರು ಕೈ ಮುಗ್ಗಿನ ಇತ್ತೆ ಅಲ್ತುವಕ್ಕದ ಬದಲಾದ ಸಂಸ್ಕೃತಿ ಬ್ರಾಹ್ಮಣರು ಇತ್ತೇವೆ ಗಣಪತಿ ದೀಪಿನ ಪಂಡ ಶುರು ಮಲ್ತೇವೆ. ಆ್ಯಕ್ಚುಲಿ ಅವು ನಮ್ಮ ಕುಲ ಬೇರೆ ಮೇಲೆ ಕೈ ಮುಗ್ಗಿನು ನಮ್ಮ ಇಲ್ಲದ ಹಾಣಗ ಪೊಣ್ಣಗ ತೆಂಚಿನಾಡಲ ಸುರುಟು ಮುರ್ತದ ಮಲ್ಪುಂಡ ಕೈ ಮುಗಿಡು ಒಂದು ಸೇರಾರಿ ಬೊಕ್ಕ ಬೊಲ್ಲಂತಲೆ ಅಪ್ಪಣ ಉರ್ಪೆರ್ಲ ಅಪ್ಪಣ ಅಗಲಗಲ ಅನುಕೂಲ ತಕ್ಕ ಒಂಜಿ ತಾರೈ ಒಂಜಿ ಕಾಲು ಪಣವು ಒಂಜಿ ಕಾಲು ರೂಪಾಯಿ ಇತ್ತೆ ಅದಪ್ಪ ಅವನ್ನ ಪಣವು ಪಂದಿತ್ತನತೆ ಪಣವು ಪಂಡ ದುಮ್ಮದ ಅರಸರ ಕಲಡು ಪಣವು ಇತ್ತು ಬಾಯ್ಡ ಅವೇ ಬರ್ಪಿನ ಇತ್ತೆಲ್ಲ ಒಂಜಿ ಕಾಲು ಪಣವು ಅಲ್ತುವಕ್ಕ ಒಂಜಿ ಪಿಂಗಾರ ಇಜ್ಜಿರ ಪೂವು ಪಿಂಗಾರ ಇಜ್ಜಿರ ಒಡ್ಡಿಂಗಿಲ ಕಾರಂಗಿಲ ಕರಿಮಣಿ ಈತಿನ ಅರಿಟಪ್ಪ ತಿಪ್ಪೇರು ದುಮ್ನೆ ಮುರ್ತೋಡು ಅವನ್ನು ಒಡ್ಡಿಂಗಿಲ ಕಾರಂಗಿಲ ಅಲ್ಪನೆ ತಮ್ಮಲನ ಬುಡಿದಿ ಪೊಣ್ಣನ ಮುರ್ತವು ತಮ್ಮಲನ ಬುಡಿದಿ ಪಾಡುನು ಬೊಕ್ಕ ಇಜ್ಜಿನಾಂಡ ಊರ್ದ ಗುರುಕಾರ ಗಣಪತಿ ಗುರುಕಾರನ ಬುಡೇದಿ ಪಾಡೋನು ಅಕ್ಕುಲು ಪಾಡೋಡು ಕರಿಮಣಿಲ ಅಕ್ಕುಲೇ ಪಾಡೊಂದಿತ್ತೇನೆ 1961 ಎನ್ನ ಪಲಿಗೆ ಮದ್ವೆನಾಗಲ್ಲ ಅಕ್ಕಲೇ ಪಾಡ್ತೇನೆ ತಮ್ಮಲೆ ಬುಡೇದಿ ಪಾಡ್ತೇನೆ ಅಲ್ಪಕ ಎನ್ನ ಮದ್ವೆದ ಟೈಮ್ಡು ಪಂಡೇರು ಇತ್ತೆ ಪೂರ ಆಣಡ ಕೈಟು ಕರಿಮಣಿ ಕೊನಕೊರಣ ಆಣೆ ಕರಿಮಣಿ ಪಾಡುನು ಅಂಡೇರು ಏಕೆ ನಮ್ಮೆಗೊಂಡ ಅವನ ಮಲ ಕೊನಕೊರ್ಕ ಪಡೋದು ಎನ್ನ ಕಡನ ಕಡೆ ಡಿಮಾಂಡ್ ಬೈದಿಚ್ಚಿ ನಿಗುಲು ಕರಿಮಣಿ ತರಲೆ ಎಂಕುಲು ಕಂಟಿಲು ಪಾಡು ಅಂತ ಬೈದಿಚ್ಚಿ ಡಿಮಾಂಡ್ ಆ ಥರ ಬದಲಾದ ಮಾತ್ರೆಗಳ ಕಣನೆ ಇತ್ತೆ ವೈದಿಕ ಒಂದು ನಗರ ಪ್ರಭಾವ ಉಂಡತೆ ನಗರದ ಪ್ರಭಾವಡು ತೂಪತ್ತೆ ಬಾಕಿಗಳು ಮದ್ಮೆಪ್ಪಿನ ಕಣನೆಗೆ ಕರಿಮಣಿ ಕಟ್ಟುಂಡು ನಮ್ಮಡದಾಗ ಅಪ್ಪೆಲ್ಲಡು ಕಂಟಿಲು ಪಾಡದು ಬೋಪಿನ ಇಂಚಿನ ಪ್ರಶ್ನೆ ಬಂದಾಗ ಅವು ನಮ್ಮಲ ಮಲ್ಪಗದ ಆಧಾರಂಡೈಕ್ ನಮ್ಮಲ ಕರಿಮಣಿ ಕೊನು ಕೊರ್ಲ ಅಂಚ ಎನ್ನ ಕಡನ ಕರಿಮಣಿ ಕೊನು ಕೊರ್ದು ಮಲ್ದಿನಿ ನಿಕ್ಕಲ ಕರಿಮಣಿ ಅಪ್ಪೆಲ್ಲರದೇ ಪೋಪಿನಿ ಇತ್ತೆ ಕಣನೆ ಕರಿಮಣಿ ಕಟ್ಟಡು ಅನ್ಕೊಂಡ ಪಿದೈದ ಕಲ್ದ ಕಣನ ಇಲ್ಲದನೇ ಕರಿಮಣಿ ಅವಡು ಅಪ್ಪೆಲ್ಲದ ಕರಿಮಣಿಯ ಕಣನೆ ಕಟ್ಟುಚಿ ಕಣನಿಲ್ಲದನೇ ತಾಳಿ ಅವಡು ಅಪ್ಪೆಲ್ಲ ಹಿಡ್ಕೊನೋ ತಾಳಿಗಳು ನಮ್ಮ ಊರ್ದು ಇನಿಕ್ಲ ತಾಳಿ ಕರಿಮಣಿ ಪನ್ಪಿರುತ್ತೆ ಪೊಸತ್ ಕೆಲವರು ತಾಳಿಯಿಂದ ಪಂದು ಬಿಟ್ಬಿಟ್ರೆ ಆ ತಾಳಿದ ಮೀನಿಂಗ್ ಇಜ್ಜಿ ಅಕ್ಕಲಡ ಕೊಂಜಿ ಸೂಚನೆ ಎಲ್ಲ ಉಂಡು ಅವು ಅಪ್ಪೆಲ್ಲಡ್ದು ಪೋರಜ್ಜಿ ಅಮ್ಮಲ್ಲಡ್ದು ಆಂಧ್ರಡು ಅಪ್ಪೆಲ್ಲದ ತಾಳಿ ಒಂಜಿ ಉಂಡು ಅಮ್ಮ ಕಣಲದ ಒಂದು ತಾಳಿ ಉಂಟು ಅಂಚ ಅಮ್ಮಲ್ಲದ ಕಣಲದ ತಾಳಿ ಬೇತೆಪ್ಪುಂಡು ಅತ್ತೆಲ್ಲದ ಇದು ಅತ್ತೆ ಕೊಟ್ಟ ತಾಳಿ ಇದು ಅಮ್ಮ ಗಂಡನ ಮನೆ ತಾಳಿ ಇದು ತಾಯಿ ಮನೆ ತಾಳಿಯಿಂದಲ ಕೆಲವೇ ಗ್ರೂಪ್ಲೇಡು ತೊಜುಪೋರು ಅವ್ರು ಆಂಧ್ರದ ಮೇ ತಗಳ್ಳ ನಮ್ಮಡ ತಾಳಿ ಪನ್ಪಿನ ಆ ರೌಂಡದ ಒಂಜಿ ಬಂಗಾರದ ಒಂಜಿ ಉಂದುಂಡತೆ ಪಲ್ಲೆ ಲೆಕ್ಕ ಅವು ನಮ್ಮಡ ಇತ್ತಿನೇ ಇಚ್ಚಿ ಇನಿಕ್ಲ ಮಸ್ತ್ ಜನ ಪಾಡುಜರು ಆಂಡ ಕೆಲವು ಜೋಕುಲು ಗೊತ್ತಾಂಚಿನ ಜೋಕುಲು ನಾಲೆಜ್ ದಾಂಚಿನಗಳು ನಂಗೆ ತಾಳಿ ಅಗತ್ಯತೆ ಅನ್ಪಿನ ಎನ್ನಡನೆ ಪಂತೇರು ಅವು ಬದಲಾದ ಸಂಸ್ಕೃತಿ ಯಾಕಲೆ ನಾಲೆಜ್ ಇಜ್ಜಿತ್ತಲ್ಲ ಯಾನು ಇನ್ನಿತ ಪ್ರಪಂಚ ಎನ್ನ ಸುತ್ತದನೇ ತೋಣ ಗುವೆಳ್ಳಿತ್ತಿ ಕಪ್ಪೆಗೆ ಪಿದಾಯದ ನೀರು ತೀಪೆ ಅಂದ್ರೆ ಗೊತ್ತುಜು ಎನ್ನ ಗೋಲ್ದ ವಾರಿ ತೀಪೆ ಅಂದ್ಬಿಡು ಎಂಚ ಕೆಲವರು ಕಲ್ಚರ್ ಪಿದಾಯದ ಗೊತ್ತುಜಿಡ ನಮ್ಮ ಐನದ ಜನದ ಬೆರೆಚ್ಚೆಡ ಅಕಳ ಪಿದಾಯದ ಸಂಸ್ಕೃತಿ ತೆರೆಯೋಂದ್ರೆ ಸಾಧ್ಯ ಅಪ್ಪು ನಂಗೆ ಅಂಚ ಕರಿಮಣಿ ಮನ್ಪಿನ ನಮ್ಮಡ ಇಲ್ಲಡ್ ಕಟ್ಟೋಡು ಇಲ್ಲಡ್ ಬುರ್ಕರೆ ಪಾಡೋದು ಇತ್ತಿನ ಕ್ರಮ ಇತ್ತೆ ಬದಲಾದ ಹೊರ ಪಂಡ ಮದುಮೈನ ಕೈಟ್ಕೊರ್ದು ಕಟ್ಟೋನ ಸಿಸ್ಟಮ್ ಬರ್ತದೆ ಬದಲಾವಣೆ ಬರ್ತದೆ ಕರಿಮಣಿತ ವಿಷಯ ಒಕ್ಕ ಆನೆ ದಿಬ್ಬನ ಪೋಡೊಂದಿತ್ತಂದು ದುಮ್ಮದ ಕಾಲಡು ದೂರ ಇತ್ತನತೆ ಬೋರಿ ಗಾಡಿ ಪೋಂದಿತ್ತೀರು ಬೋರಿ ಗಾಡಿ ಪೋನಾಗ ತಾಲಿದ ಅಲ್ಪ ಅಲ್ಪ ಒಂಜೊಂದು ಇಲ್ಲಡ್ ಕುಲೊಂದಿತ್ತೀರ್ಗೆ ಮಸ್ತು ದೂರ ಪೋಪಿನ ಜಾಗ ಮತ್ತು ಅಂಚು ಕುಂದಾಪುರದ್ದು ಪೋದು ಇಂಚೆ ಆಗ್ತದೆ ಮರ ಕಡೆಗೆ ಆಗ್ತದೆ ಮರ ಕಡೆ ಗೊತ್ತು ಕುಂದಾಪುರ ದೂರ ಇತ್ತಂಡು ಏತು ತುದೆ ಕಡೆ ಪೋಡು ಬಸ್ಸದ ಒಯ್ಟ ಬತ್ತೆಡಲ ನಡುಟು ಜತ್ತದು ಓಡೋಡು ಕುಲೋದು ಮೂಲೊಂಚಿ ಗುರುಪುರ ತುದೆ ಉಂಡು ಅಲ್ತವಕ್ಕ ಕೂಡ ಪಾವಂಜಿ ನಂದಿನಿ ಉಂಡು ಅಲ್ತವ ಪಾವಂಜಿ ಉಂಡು ಬೊಕ್ಕ ಅಂಚೆ ಏತು ತುದೆ ಕಡತ ಪೋಡತೆ ಅಂಚೆ ನಡುಟು ಆಗಲು ಒಂಜಾಗಲ ಸಂಬಂಧದಾಗಲ್ಲ ಪರಿಚಯದಾಗಲ್ಲ ಗುರ್ತಕ್ಕಲ್ಲ ಇಲ್ಲಡು ಕುಲ್ದು ದಿಬ್ಬನ ಪೋಂದಿತ್ತನು ದಿಬ್ಬನ ಒಡೆ ಪೋಪಿನಿ ಪೊಣ್ಣ ದಿಬ್ಬನ ಆಣ ನಡೆ ಪೋಪಿನಿ ಮದ್ಮೆಪ್ಪಿನ ಆಣನ ಇಲ್ಲ ಮಗಳು ಬದಿ ಹತ್ರ ಅಗಲ ಸ್ಥಾನಮಾನ ತಕ್ಕ ಮಲ್ಪಿರು
ಅಣ್ಣನ ಲಡ್ಪೋದು ಮದುವೆದು ಬೊಕ್ಕ ಪಿರ ಬತ್ತದು ಬೊಕ್ಕ ಎಡಮದಿನ ತಾನಿ ಎಡಮನೆ ಮದ್ಮೇಲೆ ಪೋಪಿನ ಕಣನಾಡಕ ಹೊಸ ಒಂಜಿ ಅಗುಲು ಬತ್ತಲೆ ತೋಪಿರು ಇಜರು ನಮ್ಮ ಪೊದ್ಕೊನ ಬುಡ್ದು ಬರ್ಪಾನ ಮದ್ಮೇಲೆ ಪೋಪಿನ ಬಂದ್ಪಿರ ಅಂಚೆ ದುಮ್ಮದ ಕ್ರಮ ಆಯ್ತನ ಇತ್ತೆ ಪೂರ ಬದಲಾವಣೆ ಆಯ್ತನ ಬದಲಾವಣೆ ಇಂಚಗೊಂಜಿ ಚರ್ಚೆ ಬರೋದುಂಡು ಇಂಕ ಮಂಜುಲು ಪೂಜನ ವಿಷಯ ಎಂಚಿನ ಒಂದ್ಪರ ಈಗ ಗೊತ್ತು ನಿಕ್ಕು ಈಗ ಅರಶಿನ ಶಾಸ್ತ್ರ ಮೆಹಂದಿ ಬೇತೆ ಅರಶಿನ ಬೇತೆ ಸುರುಟು ಸಂಗೀತ ಶಾಸ್ತ್ರ ಬಂದು ಬರ್ತನು ನಾನು ಒಂಜಿ ಸಂಗೀತ ಓದಿದ್ದು ದಾಲಜ್ಜವ್ರು ಖಾಲಿ ವನಸ್ಮತ ಕೊಡ್ತೇವೆ ಬಕ್ಕಂತ ಡ್ಯಾನ್ಸ್ ಇತ್ತನು ಬಕ್ಕ ಮದರಂಗಿ ಬಂದು ಬರ್ತನು ಅವು ಮೆಹಂದಿ ಹಿಂಗೆ ನಮ್ಮ ಊರು ಮದ್ರಂಗಿ ಉಂಡು ದುಂಬಲ ಇತ್ತನು ಮದ್ರಂಗಿ ಮದ್ರಂಗಿ ತಿಂದದ ಪಂಡ ಮಂಜುಲು ದೀಪಿನಿ ತಮ್ಮಲನ ಬುಡೇದಿ ಮದ್ರಂಗಿ ದಿವೋಡು ಕೈಕ್ ಬಾಕಿ ಎಲ್ಲ ದಿವರ ಅಪ್ಪಜಿ ಬಚ್ಚಿರಡು ದಿವೋಡು ಅವಳ ಅಂಚೆ ಇತ್ತನು ಮದ್ರಂಗಿ ದೀಪ ಆತ ಮಟ್ಟಿಗೆ ಶಾಸ್ತ್ರ ಹೊಡಿತ್ತನು ಅವಳ ಮುರ್ತ ದುಮ್ನೆ ಜರ ಮದ್ಮೆ ದುಮ್ನೆ ಅಂಚೆ ಮಲ್ತೊಂದಿತ್ತನು ಬಕ್ಕ ಮಂಜಲ್ ಪೂಜನು ಅವೇ ನೀನು ಅರಶಿನ ಕನ್ನಡ ಆಡ್ನಿಕಲಿ ಅರಶಿನ ಶಾಸ್ತ್ರ ಪಂಡ ಮಂಜಲ್ ಪೂಜನ ಇತ್ತನು ಮದ್ಮಲಿ ಎಂಚ ಗೊತ್ತನು ಮಂಜಲ್ದ ಕೊಂಬು ಈ ಪೊಡಿ ಮಕ್ಕಳ ಪರಜಿ ಮಂಜಲ್ದ ಪೊಣ್ಣು ನೀನು ಲಾಯ್ಕ್ ಅರೆಪೊಡು ಅರೆತಂದ ತಾರೆದ ಪೇರ್ಡ ಅರೆಪೊಡು ಲಾಯ್ಕ್ ಪೇಸ್ಟ್ ಹಾಪುಣು ಪುಲ್ಲ ಹಾಪುಣು ಅವನು ಮೇಗ್ ಪೂಜೆನ ಮೇಯ್ಲ ಗ್ಲೋ ಬರ್ಪುಣು ಶೈನ್ ಹಾಪುಣು ಮೇಯ್ಲ ಅವೇನು ಮಲ್ತದ ಮದ್ಮಲಿಗೆ ಪೂಜನು ಮೋಕೆದ ಮಗಲಾಂಡ ಅಪ್ಪೆ ಪೂಜರು ಈಜಿನ ಪೂಜನ ಮಗ ಅಂತ ಕೊರ್ಪೇರು ಅಪ್ಪೆಗೆ ಬಾಲಿಗೆ ಅಪ್ಪೆಗೆ ಬೆನ್ನದ ಇಲ್ಲ ಇತ್ತೈತೆ ಬೆನ್ನದ ಅಂತೀನಿ ಅಂಚ ಆಗ್ಲು ಪೂಜರು ಸುಮಾರು 3 ದಿನ 5 ದಿನ ಪೂಜರು ದೇಪಂಡ ಮೈಟ್ ಗ್ಲೋ ಬರ್ರೆ ಅಲ್ತವಕ್ಕ ಬದಲಾವಣೆ ಅಂತೀವಿನಿ ಪಂಡ ಕುಂದಾಪುರದ ಪ್ರಭಾವ ಆ ಮೇಟಗಳು ಇಂಚ ಪಳಿ ಮೀಸು ಬಂತೇರು ಬಹುಶಃ ಇತ್ತದ ಪುರ ಅವೇಟ ಕುಲ್ಲಾದ ಮಾತ ಮೀಪವರ್ತಿ ಅವೇ ಪ್ರಭಾವ ತೋಜುಂಡು ಅವೇನೇ ಮುಂದುವರಿತೊಂಜಿ ಹಂತ ಅದಪ್ಪು ಬ್ಯಾಂಗ್ಳೂರ ಬಳಿ ಮೀಸುದು ತೂತೆನು ಅಂಡ್ ಐಕ ಅಂಜು ಬರ್ಪುಜರು ಅವಣ ಮೇಕೈ ಕುಂಟು ಚಂಡೆ ಪುಣತೆ ಇನ್ನು ಮದ್ಮಲ್ಲ ಪೂರ ಅಂಗಾಂಗ ಪ್ರದರ್ಶನ ಆ ಎಂಬೇನ ರಾಜವರ್ಮನ ಸಿನಿಮಾದ ಶಕುಂತಳ ಲೆಕ್ಕ ಬರ್ಪುಂಡು ಅವು ಇಷ್ಟ ಪೂಜಿ ಇತ್ತದಾಗಲ ಇಷ್ಟ ಹಾಪುಂಡಿಗೆ ಹೆಂಗೆ ಗೊತ್ತುಜಿ ಬಟ್ ಹೆಂಗ್ಲು ಎಲ್ಲಿ ಪನಗೊಂಜಿ ತಾರಡು ಮೇರೆ ಪುಂಡಲ ಅಂಜು ಬರ ಬಿಡ್ತುಜಿ ಬತ್ತನ ಮುಂಡೇದು ಬಲ್ಲೆ ಓಲಪು ಸೀರೆ ಚೇಂಜ್ ಮಾಡಿ ತಂದಿತ್ತೇನೆ ಅಂಚೆ ಪ್ರದರ್ಶನ ಕೊರ್ಪುಡು ಅಂಗಾಂಗ ಪ್ರದರ್ಶನ ಕೊರ್ಪುಡು ಆಂಡಲ ಅವನು ಇಂಥ ಜನಗಳು ಇದ್ದಾಪುಣಿಗೆ ಹಿತಾಪುಣಿಗೆ ಯಾರ ಮರಣಿಯಿಂದ ಎರಡಕ್ಕೇಂಡೇನು ಅವು ಎಂಚ ಇರ್ನ ಅಭಿಪ್ರಾಯ ಬಿಡ ನನ್ನ ಅಭಿಪ್ರಾಯದ ಅಲಜ್ಜಿ ಜೋಕುಲ್ನ ಯಂಗ್ಸ್ಟರ್ಗೆ ಬೋಡು ಕೈಟ್ ಕಾಸುಂಡು ಆಗಲಿ ಬೆನ್ಪಿರು ಆಗಲ ಎಂಜಾಯ್ ಬೋಡು ಇಂಥ ಕಾಲಡು ದುಮ್ದ ಕಾಲಡು ಒಂಜಿ ಕೊಡಿದು ಮದ್ಮೆ ಪೋರೆ ಬಂಗ ಒಂದದು ಇತ್ತ ಬಡ್ಡ ಫಾರಿನ್ ಹಾಕೊಂಬರ್ಪಿರು ಅಕ್ಲಿಗೆ ಒಂಜಿ ಎಂಜಾಯ್ಮೆಂಟ್ ತುಜಿ ಪೋಡತ್ತ ಐಕ ಹತ್ರ ಮಲ್ಪಿ ರೈಟ್ ಹತ್ರ ಸೈಮ್ ನಮ್ಮ ಕೊಪ್ಪಿ ಹೊರಡು ಹಾಪುಡು ಬಂತು ನಂಗೆ ತೊಂದರೆ ಅಗಲ ದುಡ್ಡು ಅಗಲ ಟೈಮು ಆಂಡ ಅನುಕರಣೆ ಮಲ್ತಿನಾಗಲೇ ಬಂಗ ಹಾಪುಂಡು ಅಂತ ಆ ಅಕ್ಕಲು ಅರಶಿನ ಶಾಸ್ತ್ರ ಮಲ್ತಿರು ಮಂಜಲ್ ಪೂಜೆ ಹೋಗೋದು ಅರಶಿನ ಶಾಸ್ತ್ರ ನಮ್ಮ ಮಲ್ತಿದ್ದು ನಂಗೆ ಸುಮಾರು ಹಾಪುಣೊಂದು ಎನ್ನು ಒಂಜಿ ಪ್ರವೃತ್ತಿ ಮನುಷ್ಯಡು ಉಂಡು ಅವು ಬಿಡು ಎಂಚಿನ ಕುರಿಗೂ ಎಲ್ಲಾಗಿಡೊಂದು ಏಡುಕು ಎಲ್ಲಾಗಿರ ಪುಣ ನಂಗೆ ನಮ್ಮಡ ಏಟು ಇತಿಮಿತಿ ಉಂಡು ಬೊಕ್ಕ ಐಕ್ ಮಾನಸಿಕ ಸ್ಥಿತಿ ಗಟ್ಟಿ ಓಡು ಆಯ್ದಾಲ ಮಲ್ಪಡು ಯಾನು ಎನ್ನ ಸಿಸ್ಟಮ್ ಪೋಪಿನ ಆತಿ ಅಂಚೆ ನಿನಗಲಿ ಬಂಗ ಪೂಜಿ ಬೊಕ್ಕ ಆಯೆ ಮಲ್ತೆ ಇಮೆ ಮಲ್ತೆ ಏನು ಮಲ್ತಿದ್ದೀರ ಹೆಂಗೆ ಏನಡನೆ ಮಸ್ತ್ ಜನ ಮಂತಿರ್ ದಾಗ ಅಂಚೆ ಮಲ್ಕೊಂಡು ನೋಡಿನಾಗ ಆಕುಲು ಮಲ್ತಿದ್ದೀರ ಬೊಕ್ಕ ನಂಗೆ ಸುಮಾರು ಆ ಪೂಜೆ ಅಂತ ಬಡಪತ್ತು ಪನ್ಪುಜರಾ ಅಂಚೆ ಒಂಜಿ ಅಭಿಪ್ರಾಯ ಉಂಡು ಅವಳು ಅಂತ ಬಂಗದಗಳನ್ನೇ ಅಭಿಪ್ರಾಯ ಪುಣು ಒಂಚೂರು ಅನುಕೂಲದಾಗಲು ಒಂಚೂರು ಇಲ್ಲಿತ್ತಂಗ್ಳು ಡೋಂಟ್ ಕೇರ್ ಪೋಪಿರೆದುರು ಅಗಳು ಮಲ್ತೆಡ ಮಲ್ಪಾರು ಯಾನೇನು ನಮಗೆ ನಮ್ಮ ಮದ್ಮೆ ಫಾರಿನ್ ದೈಡ ಮದ್ಮೆ ಆಯ್ತೀನಿ ಫಾರಿನ್ ದಳ್ಡ ಮದ್ಮೆ ಆಯ್ತೀನಿ ಏನು ಹೇಳತ್ತೂರು ದೇವಸ್ಥಾನ ಮಲ್ದ ಎಲ್ಲಿಯ ಮಟ್ಟದ ಯಾಪಂಡ ಇರೇಗ ಸೊಸೈಟಿನ ಕನ್ವಿನ್ಸ್ ಮಾಡ್ಬಿಡ ಕೆಪಾಸಿಟಿ ಇರ್ಬೋದು ಎಲ್ಲ ಕ್ಯಾಂಡಿಡ ಉತ್ತರ ಬರಲು ಬೊಡ್ಚಿ ಯಾವ ಸಿಂಪಲ್ ಎನ್ನ ಇಲ್ಲದ ಎನ್ನ ಜನಕ್ಕಲು ಬತ್ತು ಒಟ್ಟಾದ ಮದ್ಮೆ ಅಂತ ನಾನು ಒಕ್ಕೈತೆ 1,000 2,000 ಜನ ಒಟ್ಟು ಒಲ್ಪಿರು ಅಗಲಿಗೆ ನಮ್ಮ ಪಂಡಣ್ಣ ನಮ್ಮ ಮನೆಯಾಗ ದೂಷಣ ಅಲ್ಪಿರು ದಯಪಂಡ ಮದ್ಮೆಗೆ 8 ಜನ ಮದ್ಮೆ ಪೋಪ ನಮ್ಮ ಬೈದನ ಹಂಚಕಲೆ ಗೊತ್ತು ಪೂಜೆ ಎನ್ನ ಅಭಿಪ್ರಾಯ ಪಂಡ ಎನ್ನ ಎಂಕಲ್ಲ ಫ್ಯಾಮಿಲಿದ ಒಟ್ಟು ಅಭಿಪ್ರಾಯ ಪಂಡ ಇರೀಗ ಮದ್ಮೆಗೆ ಏರನ್ನು ಎತ್ತಡ ಇದನ್ನು ಸುಧತ್ತು ಕೊನಪಿನ ಅತಿ ಶಕ್ತಿ ಓಡೇಕು ಮದ್ಮೆ ಬತ್ತಿನಗಲೆ ಗೌರವ ಕೊರಡು ನಿಗುಲು ಬತ್ತರಾತ ಒಂದೊಂದು ಖುಷಿ ತೊಜಿಪಾಡು
ఇంత మద్మేడినమ్మా అరే పుస్తు బిజీ ఉండేది అర్ಧ పనిపిని పొడిచిపోయినమ్మా ಆ ಥರ ರಶ್ ಪುಣತಿ ಮದುವೆ ಎನ್ನಂಚಿನಾಗಲೇ ಪೊದ್ದು ಕ್ಯೂಟ್ ಅಂತಾರೆ ಆಪಚ್ಚಿ ಯಾನ್ ಮದುವೆ ರಿಸೆಪ್ಷನ್ಗೆ ಒಂಜೆ ಪೋಪೆ ಮದ್ಮೇಲೆ ಎತ್ತಡ ಅವಳು ಮುಟ್ಟದಾಗಲಿಕ್ಕೆ ಮಾತ್ರ ಲೆಪ್ಪನ ನೆನಪೆ ಒಂಜ ಮದುವೆ ಬರೋ ರಿಸೆಪ್ಷನ್ ಬರೋಡ ಹೋಗಿ ಬರ್ತಾನೆ ನಾನು ಕ್ಯೂಟ್ ಉಂತುಚಿ ಎಪ್ಪ ಹೆಂಗೆ ಆಪಚ್ಚಿ ನನ್ನ ಸೊಂಟ ಬೇರೆ ಹೆಂಗೆ ಕ್ಯೂಟ್ ಉಂತುಚಿ ಅಂಚ ಹೋಗಿ ಕಡ್ಲ ಒಂಜೆ ಪೋದು ಬರ್ತಲ್ಲ ಅವು ಸಿಸ್ಟಮ್ ಅಲ್ಪಲೆಗೆ ದುಂಬು ಒಂಜಿ ಮದ್ಮೆಗೆ ಪೋದಲು ಎತ್ತು ಜಿಡ ಮದ್ವೆಗೆ ಬರೋದು ಇತ್ತು ಚರ್ ಅಂಜೋ ಪೋದಲು ಎತ್ತನ ಖಾಲಿ ಅಂಜೋ ಬರ್ತೀನಿ ಪೊಂಜೋ ಬರ್ಪಿಚಾರ ಮದ್ವೆ ಯಾನು ಕಣ್ಣೊಡ್ತಿನ ಅಲ್ತ್ಬೇಕ ಕಂಜೋ ಪೊಂಜೋ ಪೋದಲು ಎತ್ತನ ಇಲ್ಲಾರ್ದು ಒಂಜು ಪೊಂಜೋ ಒಂಜು ಅಂಜೋ ಬರ್ಪೆ ಓ ಪೊಂಜೋ ಪತ್ತಲು ಈತಿರಿ ಪೊಂಜೋ ಪೂಜಡೆ ಎಂಚ ಅವೇ ಮುಂದರಿದಾಂಡು ಪೊಂಜೋ ಪೋದಲು ಎತ್ತು ಜಿಡ ಬರಂದನೆ ಕುಂದಿರಗಳು ಉಳ್ಳೇರು ಒಕ್ಕಲ ಬಾತ ಮುಟ್ಟದಾಗಲಿ ಬಂಗ ಬ್ಲೇ ಮಲ್ತು ದೂರ ಬರ್ಪಿರಿ ಇತ್ತದೆ ವಾಟ್ಸಪ್ಪು ಪೋಪಿರಿ ಹೆಂಗೆ ಆಶ್ಚರ್ಯ ಏಪ ಮದ್ಮೆಗೆ ಎಂಕ್ಲೆಂದು ಎತ್ತು ಬತ್ತಿ ಇಲ್ಲಾಗಲಿ ಇದು ಜರ್ಪಂದು ಎರಡು ಆಕ್ಷೇಪಣೆ ಮಲ್ದಿರಗಲು ಏನೇನ ಗೊತ್ತದ ದೂರ ಗೊತ್ತದಕ್ಕೆ ವಾಟ್ಸಪ್ ತೂದು ಪೋಪಿರು ವಾಟ್ಸಪ್ ಮದ್ಮೆ ಐತೆ ಪೋಪಿನ ಮಂಡ ದುಮ್ಮದ ಲೆಕ್ಕದ ಎಂಜಾಯ್ಮೆಂಟ್ ಆಗ್ತದೆ ಜನಗಳಿಗೆ ಐಟಾದ್ರೆ ಅದು ಸಭೆಲಿ ಹಾಪಿನಿ ಮಸ್ತ್ ಸಭೆ ಹಾಪಣತೈತೆ ಮದ್ಮೇಲೆ ವಾಟ್ಸಪ್ಪು ನೆಕ್ ಪೋಪಿರು ವಾಟ್ಸಪ್ಪು ಇನ್ವಿಟೇಷನ್ ಪಂಡ ಕೆಲವು ಸರ್ತಿ ವಾಟ್ಸಪ್ ಇನ್ವಿಟೇಷನ್ ಬತ್ತ ಜಿಡ್ಲ ನಿಕ್ಕಬೇಕಂಡ ಹೆಂಗೆ ಕಡಪಡು ಹೆಂಗೆ ಒಡವೇರು ಲೇಟ್ ಆಗ್ತದೆ ತುಪ್ಪ ಹೆಂಗೆ ಕೊರ ಕಡಪಡು ಬಂಡ ಅವು ವಾಟ್ಸಪ್ ಇನ್ವಿಟೇಷನ್ ಹಾಕಿ ಲೆಪ್ಪನಗಲ ಲೆಪ್ಪ ಪಂಪಿರತ್ತ ಒಂಜಿ ದೈವದ ಕೆಲಸ ಒಂಜಿ ಪಾತ್ರುಂಡು ನಮ್ಮ ನಾಗಮಂಡಲುಡು ಬ್ರಹ್ಮಮಂಡಲುಡು ಅಂಚಿನ ದೈವತ್ವ ಕೆಲಸಗಳು ಪಂಪಿರು ಲೆತ್ತಿ ಬತ್ತಿರಗಳು ಕಮ್ಮಿ ಕೇಂದು ಬತ್ತಿನಗಳು ಹೆಚ್ಚ ಒರೇ ಗಂದು ಒರಿ ಗತ್ತುಂದ ಅಂದೆ ಮಾತರಿಗ್ಲ ಉಂಡುಂಡ ಅಕ್ಷಯ ಹಾಪಿದಕ್ಕ ಈ ನುಪ್ಪು ಪಲ್ಲ ಪೂಜೆದ ನುಪ್ಪು ಒಕ್ಕಲ ನಿಧಿತ ಲೆಕ್ಕ ಬರೋದು ಪಲ್ಲ ಪೂಜೆ ಮಲ್ಪಿನದ ಉದ್ದೇಶ ಅವು ಲೆತ್ತು ಬತ್ತಿನ ಕಮ್ಮಿ ಲೆಪ್ಪಂದೆ ಬತ್ತಿನ ಹೆಚ್ಚ ಅಂತ ಪಂಡ ಪೋಪಿನಾಗಲ ಖುಷಿ ಲೆಪ್ಪಿನಾಗಲ ಖುಷಿ ಒಂಜಿ ಮದ್ಮೇಲೆ ಉಂತುಂಡ ಏತು ಸೋತು ಹೋಗ್ತೈತೆ ಬಯ್ಯನಾಗ 5 ಗಂಟೆ ಹಾಪಿದ್ದು ಮಡ್ಡಿಯಲ್ಲಿ ಬಂದ್ರತ್ತೆ ಇಟ್ಲ ಬ್ರಾಣರೆಗ್ಲ ಒಕ್ಕೆಲೆಗ್ಲ ಒಂಜಿ ಮಡ್ಡಿಯಲ್ಲಿ ಬೇಯ್ತೆ ಪರೇಲಿ ಮಡ್ಡಿಯಲ್ಲೇ ಬೊಕ್ಕೊಂಜಿ ಮಡ್ಡಿ 2 ವಿಧ ಉಂಡಾಯ್ತು ಮಡ್ಡಿಯಲ್ಲೇ ಇಂಪಾರ್ಟೆಂಟ್ ಅಂದಿನಿ ಇಂಥ ಜನಡು ಕೇಂದ್ರಡ ಅಂಚ ಬ್ರಾಣರು ಇಂಪಾರ್ಟೆಂಟ್ ಕೇನ್ ಲೆಕ್ಕ ನೀವು ಸಂಪ್ರದಾಯ ಏಪಲ ಚೇಂಜ್ ಹಾಪಣ ಓಲ ಇಂಪಾರ್ಟೆಂಟ್ ಓವೇನ ಕಟ್ಟಬಾರ್ದಂಗೆ ಬರ್ತಾರೆ ಆಪುಚ್ಚ ಮಡ್ಡೆಲ್ಲ ಇತ್ತು ನೊಂಜು ಕಾಲುಡು ದ್ಯಾಪಂಡ ಮದ್ಮೆಗ ಬೊಜ್ಜೋಗ ಇದಕ್ಕೇನು ಪ್ರಶ್ನೆ ಮದ್ಮೆಗೆ ನಾಂಡ ಮಡ್ಡೆ ಏರ ಪಂಡ್ಯರು ಅದಾಗೊಂದು ಪ್ರಶ್ನೆ ಬರ್ತದೆ ನಂಗೆ ಮದ್ಮೆ ಮಡ್ಡೆಲೆ ಪುರೋಹಿತೆ ಇತ್ತ ಮಡ್ಡೆಲೆ ಪುರೋಹಿತೆ ಅತ್ತು ಸ್ಪಷ್ಟ ಅಂತ ಮಡ್ಡೆಲೆ ಪುರೋಹಿತೆ ಅದು ಬರ್ಪಿನತ್ತು ಗುರುಕಾರೆ ಪೌರೋಹಿತೆ ಇಜ್ಜಿ ಗುರುಕಾರೆ ಉಳ್ಳೆ ನಂಗೆ ಆಯಾ ಕುಟುಂಬದ ಗುರುಕಾರೆ ಗಡಿಪತಿ ಗುರುಕಾರೆ ಕುಟುಂಬದ ಗುರುಕಾರೆ ಒಂದು ಮದ್ಮೆ ಅಲ್ಪನಾಗ ಆಯಾಗ ಹೆಲ್ಪರ್ ಅದು ಸಹಾಯಕ ಅದು ಸಲಕರಣೆ ಒದಗಿಸೋನು ಬರ್ತೀನಿ ಮಡ್ಡೇಲಿ ಆಯೇ ಅವು ಒಂದು ದಾರದ ಮಂಟಪ ಅಲ್ಪರುಂಡ ಈಗ ಬೇರೆ ಆಚಾರ್ಯಡಪ್ಪ ಸೀದಾ ಆಚಾರ್ಯಲ್ಲಿ ಅಲ್ಲಿ ತಗ ಮಡ್ಡೆಲಾಗ ಎಂಚ ಒಂದು ಕುಂಟು ಗಂಟು ಹೊರಟೆ ಪುದರ್ ಮಾತ್ರ ತಾರೆ ಕಟ್ಟದು ದಾರದ ಮಂಟಪಡು ಅವು ಮಲ್ಪರಂಡು ಬೊಕ್ಕ ಆಚಾರ್ಯ ದಾರದ ಮನೆ ಮಲ್ಪರ ಇತ್ತ ಕುರ್ಸುಳ್ನತೆ ದಾರದ ಮನೆ ಮಲ್ಪರ ಇತ್ತನ ಬೊಕ್ಕ ಮಡ್ಡೆಲ್ದಿ ಬೂಡೇಕು ಬೊಕ್ಕ ಬೊಲ್ದುಕೊಂಡು ಹಾವಡೆ ಅಗಳು ಒಂಟ್ರೆ ಗುಂದು ಅನ್ಪತ್ತೆ ನಮ್ಮ ದಲ್ಲೆ ಬಾಡ್ನು ಅವು ಮಡ್ಡೆಲಿ ಆ ದಲ್ಯ ಪುರ ದುಂಬು ಪುನಃ ಬಾಡ್ನೆ ಕುಂಟಿಗೈತೆ ಮಾತೆಕ್ಲ ಅವು ಶುದ್ಧತ ನಂಗೆ ಸತ್ತನ ಅಶುದ್ಧತ್ತು ಪುನಃ ಶುದ್ಧನೇ ಅವು ಪತ್ತದ ಕ್ರಮ ಹೊಂಡ ಸುರುಟು ಮಡ್ಡಿಲ್ದಿ ಮನೆ ಹೊಸ ಮನೆ ಅವಳು ಹೊಸ ಚರ್ಡೆ ಮಲ್ಪದು ಹೊಸ ಮನೆ ಮಲ್ತದು ಅಲ್ಲಿ ದಾರದ ಮಂಟಪಗೂ ಮಿತ್ತದ ಪೋನಾಗ ಒಂಜಿ ದೀಪವ ತಂದು ಪೋಪುಲು ಅಲ್ತ ಬೊಕ್ಕ ಇಲ್ಲದಗಲು ಮದ್ಮಲೆ ಸುತ್ತು ಬದ್ದು ದಾರದ ಮನೆಟ್ಟು ಕುಲ್ಲವರು ಹೆಲ್ಪರ್ ಆದ ಸಹಾಯಕ್ಕೆ ಆದ ಸಲಕರಣೆ ಒದಗಿಸೋನಾಯದ ಮಡ್ಡಿಯಲ್ಲೇ ಕೊಟ್ಟು ನಾವು ಮತ್ತು ಏನು ಎಕಡೆ ಪಂಡೆ ಮುರ್ತದಾನಿ ಅರಿಟಪ್ಪ ಮುರ್ತದ ದೇವರ ದೀವನಾಗ ಐಟಪ್ಪ ಒಡ್ಡಿಂಗಿಲ್ಲ ಕರಿಮಣಿ ಒಕ್ಕ ಕಾರಂಗಿಲ್ಲ ದೀಪಿರು ಪೂರೆಲ್ಲ ಅಲ್ಪನೆ ಆನೆ ಪಾಡ್ದು ಒಂದು ದಿಬ್ಬನ ಆನೆ ದಿಬ್ಬನ ಪಿದಾಳು ಬರೆಯುತ್ತಾನೆ ಇತ್ತೆ ಪ್ರಶ್ನೆ ಒಂದು ಒಡ್ಡಿಂಗಿಲ್ಲ ವಾಜಾತಿ ಪಾಟ್ನ ಅಂತ
ಅಂದೆ ಯಾನೊಂದು ಪನ್ಪೆ ಬಂಗಾರು ಕಾಸ್ಕೊಂಡ ಮಾತ್ರ ತಿಕ್ಕೊಂಡು ಕಾಸೆತ್ತನ ಒಡ್ಡಿಂಗಿರ ಏರ್ಲಾಡು ವಾ ಜಾತಿಲಾಡು ಏರೆಗೆ ಬಂಗಾರ ಗೆತ್ತಂಡ್ರೆ ತಾಕತ್ತುಂಡ ಆಯ್ಗೆ ಒಡ್ಡಿಂಗಿರ ಆನೆ ವೈರಲ್ ಆಂಡ ಆನೆ ಕೆಲವು ಒಂದು ವರ್ಷ ತುಂಬು ಒಕ್ಕೆಲಕಲ್ನ ಒಡ್ಡಿಂಗಿರ ಮಾತಾ ಜಾತಿಲ ಪಾಡಿರುತ್ತೆ ಅಂದು ಗ್ರೂಪುಡು ಬರ್ತಾನೆ ಎಂಕ್ಲ ಬರ್ತಾನೆ ಎನ್ನ ಗೊತ್ತಿನ ರೀಡರ್ಸ್ ಇರುತ್ತೆ ಅಗಲು ಹೆಂಗೆ ಕಡಪಡಿ ರೀರ್ದಾದೆ ಪನ್ಪರೊಂದು ಅಗಲ ಅವೇ ಪಂಡೆ ಎರಡು ಕಾಸುಂಡು ಆಡ ಒಡ್ಡಿಂಗಿಲ್ಲಪ್ಪನು ಒಕ್ಕೆಲ ಎರಡಾದ ಕಾಸು ಹೆಚ್ಚೆತ್ತನದು ಒಕ್ಕೆಲ ಎರಡು ಹೆಚ್ಚೆತ್ತನ ಈತೆ ಮಾತಾಡಲು ಕಾಸು ಇತ್ತೆ ಮಾತಾಡಲು ಒಡ್ಡಿಂಗಿಲ್ಲ ಉಂಟು ಅದು ಹೆಚ್ಚಿನ ಧನಿಕರು ಒಕ್ಕೆಲಾಗ್ಲುತ್ತಿತ್ತದು ಬಾಕಿ ಜಾತಿದಾಗಲು ಧನಿಕರು ಕಮ್ಮಿ ಆದಿತ್ಯ ಆ ಬಾಕಿ ತಂಗಳೆಲ್ಲ ಉಪ್ಪು ಒಡ್ಡಿಂಗಿಲ್ಲ ಇಜ್ಜೆ ಪಂಪನತ್ತದ ಯಾಪಣ ಕೆಲವು ಬೋಂಟ್ರೆ ಇಲ್ಲ ಬಿಲ್ಲ ಪೂಜಾರ್ಲೆನ ಬೊಕ್ಕ ಬಾಕಿ ಜಾತಿಯೆಲ್ಲ ಇತ್ತಿರತ್ತೆ ಕೆಲವು ಅಧಿಕಾರದ ಇಲ್ಲು ಇತ್ತಂತೆ ಖಾಲಿ ಒಕ್ಕೆಲೆಗಳ ಅಧಿಕಾರ ಇತ್ತು ಅಜಲ್ದ ಅಧಿಕಾರ ಬಾಕಿದಾಗಲೆಲ್ಲ ಇತ್ತು ಹತ್ತು ನಿಮಿಷ ಆ ಗ್ರಾಮಾಧಿಕಾರದ ಒಂದು ಭಾಗ ಅಗುಲಾದ ಉಪ್ಪನಾಗ ಆಗಲೆಲ್ಲ ಒಂಬಳಿ ಅಂಡಲ ಇತ್ತಂಡು ಹತ್ರ ಅವು ದೀವಾಯರು ದೀತು ಜರು ಪಂಪನಿಕ್ರ ಮಾಡ ದಾಲ ಆಧಾರ ಹಚ್ಚಿ ದೀಪರ ಪಂಪನಿಕ್ರ ಮಾಡ ತರ್ಕ ಉಂಡು ದಾಪಂಡ ಕಾಸುಕೊಂಡ ಚರಿ ಕೊರ್ಪೆ ಇದು ಒಡ್ಡಿಂಗಿಲ್ಲ ಮಲ್ಪರ ಪೋನಾಗ ಈ ಪೂಜಾರಿಯ ದಿಕ್ಕೇನ ಒಕ್ಕೆಲ್ ಮೇನ ಏರಂದ ಅಕ್ಕೇನೇನ ಮಲ್ತು ಕೊರ್ಪೆ ಪಂಡ ಒಡ್ಡಿಂಗಿಲ್ಲ ಮಾತಾಡೋದು ಒಡ್ಡಿಂಗಿಲ್ಲ ಸ್ವೀತಾತು ಒಕ್ಕೆಲಗಳು ಪಂಪನಲ್ಲ ಕೇಂದೆ ಅವು ತುಳುನಾಡದ ಒಂಜಿ ಕಲ್ಚರ್ ಬಾಕಿ ಕೊಡು ಇಜ್ಜಿ ತಲೆ ಕೊಡು ಎನ್ನ ಗಮನಕ್ಕೆ ಬೈದಿಜ್ಜಿ ತುಳುನಾಡದ ಒಂಜಿ ಕಲ್ಚರ್ ಬೊಕ್ಕ ಅನುಕರಣೆ ಅನ್ಪಿನತ್ತೆ ಮಾತ್ರೆಗಳು ಉಂಡು ನಮ್ಮ ಬ್ರಾಹ್ಮಣರನ್ನ ವಿವಾಹ ಪದ್ಧತಿನ ಅನುಕರಣೆ ಮಲ್ಪ ಪಿಂಡ ಪದ್ಧತಿ ಅನುಕರಣೆ ಒಂಜಿ ಒಡ್ಡಿಂಗ್ಲ ಅನುಕರಣೆ ಅನ್ಪ ಮಲ್ಲನ ಮತ್ತು ಪಿಂಡ ಪಡ್ನ ಬ್ರಾಹ್ಮಣರ ನೆನಪುರು ನಮ್ಮ ಅನುಕರಣೆ ಅಂತಂದಿಲ್ಲ ಅಂಚಿನ ದಾರಮೆ ಒಂದು ಒಚ್ಚು ಅಂಚಿನ ನಮ್ಮ ದಾರದ ಮಂಟಪಡು ನಮ್ಮ ತೂಪಾಡ್ದು ಯಜ್ಞ ಗೊತ್ತಾವತ್ತೆ ಅವು ಅನುಕರಣೆ ಮಲ್ತಂದಿಲ್ಲ ಯಾಕೆ ನೆನಪು ಯಜ್ಞತೆ ಉರುಡು ಹೋಮ ದೀಪ ಮಂಟಪಡು ದಾರದ ಮಂಟಪಡು ಹೋಮ ದೀಪ ನಂಗೆ ಇಜ್ಜು ಹೋಮ ದಿವರೆ ನಮ್ಮ ಓಪಲ್ಲ ಹೋಮ ದಿತ್ತಿನೇ ಭೂತದ ಎದುರು ಮಾತ ಚಾವಡಿಡು ದಾರದ ಮದ್ಮೆದಪ್ಪ ಹೋಮ ದಿತ್ತಿನೇ ಇಜ್ಜು ತುಳು ಜನಕ್ಕಳು ಮತ್ತು ಭೂತದ ಎದುರು ದಿತ್ತನ ಹೋಮ ಅಂತಂತ ಎಡ್ಡೆ ದೀಪ ಬದಲಾವಣೆ ಅನುಕರಣೆ ಆ ಬಟ್ಟನಗಲೇನಿಗಳು ಪೂಜೆಗೆ ಲೆಪ್ಪುನಿಟ್ಟಾತ್ರ ವೇದಿಕ ಶಾಹಿನ್ ಲೆಪ್ಪುನಿಟ್ಟಾತ್ರ ಅಗಲ ಅಗಲ ಕ್ರಮತಲ್ಲೇ ಕಾಣ್ತಾರೆ ಇದು ಕೊಂಕಣಿಯಲ್ಲಿ ಎತ್ತರ ಕೊಂಕಣ ಲೆಕ್ಕಡು ಮಲ್ಪೇರು ಮರಾಠಿ ಬ್ರಾಹ್ಮಣ ಲೆಕ್ಕಡ ಮರಾಠಿ ಲೆಕ್ಕ ಮದ್ಮೆ ಅಲ್ಪೇರು ಅವು ಲಿಂಗಾಯತ್ತಗಲ ಲೆಪ್ಪಣಗ ಲಿಂಗಾಯತ ಸ್ಟೈಲ್ ಲೆಪ್ಪ ಮಲ್ಪೇರು ಇದನ್ನ ಲೆಕ್ಕಡು ಅಗಲು ಮಲ್ಪಿಜರು ಹೋದೆ ಅಕ್ಕಲೇ ಗೊತ್ತಿತ್ತಿನ ಅಗಲು ಮಲ್ಪೇರು ಇರುವ ಆ ಬ್ರಾಹ್ಮಣಲ್ಲಿ ವಾ ಮೇಯ್ತ ಬ್ರಾಹ್ಮಣಲ್ಲಿ ಎತ್ತರ ಆ ಬ್ರಾಹ್ಮಣ ಕ್ರಮ ಅಗಲು ಮಲ್ಪೇರು ನಮ್ಮ ಕ್ರಮ ಅಕ್ಲೆ ಗೊತ್ತು ಪೂಜತ ಮಲ್ಪರ್ಲ ಆ ಪೂಜಕ್ಲೆ ಆತೆ ನಮ್ಮ ಕ್ರಮ ಬೋಡುಂದಂಡ ನಮ್ಮ ಗುರುಕರಣೆ ಪತ್ತದು ಆ ವೈದಿಕ ಶಾಸ್ತ್ರದ ಅಂತೆ ಮಲ್ಪಡು ಸಿಂಪಲ್